ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 10/4/24 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕ್ಲೆ ಬಾಬನ ಕೈತಲ್ ನಿಕ್ಲು ರಿಪ್ರೆಸ್ ಆಯರ ಬೈದರು ಮುಲ್ಪ ನಿಕ್ಲಿಗೆ ಪ್ರಾಪಂಚಿಕ ವಾಯುಮಂಡಲದ ದೂರ ಸತ್ಯ ಬಾಬನ ಸತ್ಯವಾಯನ ಸಂಗತಿಕ್ಕೊಂಡು. ಪ್ರಶ್ನೆ: ಬಾಬಾ ಜೋಕುಲ್ನ ಉನ್ನತಿಗಾದ ಒಂಜಿ ಸಲಹೆನು ಕೊರ್ಪೇರು. ಉತ್ತರ: ಮಧುರ ಜೋಕುಲೆ ಏಪಲ ಪರಸ್ಪರ ಸಾಂಸಾರಿಕ ಅತ್ತು ಬೊರ್ಚಾಂದಿನ ಪಾತೆರನು ಪನೋರ್ಚಿ. ಒಂಜಿ ವೇಳೆ ಏರಾಂಡಲ ತೆರಿಪಂಡಲ ಸಹ ಕೇಂದಲ ಕೇಣಂದಲೆ ಕಪ್ಪುಲೆ. ಎಡ್ಡೆ ಜೋಕುಲು ತಮ್ಮ ಸರ್ವಿಸಿದ ಕರ್ತವ್ಯನು ಪೂರ್ಣ ಮಲ್ತದು ಬಾಬನ ನೆನಪುಡು ಮಸ್ತಾದುಪ್ಪೇರು. ಅಂಡ ಕೆಲವು ಜೋಕುಲು ವ್ಯರ್ಥ ಪಾತೆರನು ಮಸ್ತ್ ಖುಷಿರ್ದು ಕೇನುವೆರು. ಅಂಚೆನೆ ಪನ್ಪೇರು. ಇಂದಿಟ್ಟು ಮಸ್ತ್ ಸಮಯ ನಷ್ಟ ಆಪುಂಡು ಬೊಕ್ಕ ಉನ್ನತಿ ಆಪುಜಿ. ಓಂ ಶಾಂತಿ. ಡಬಲ್ ಓಂ ಶಾಂತಿ ಬಂದು ಪಂಡುಂಡಲ ಸರಿಯಾದುಂಡು. ಜೋಕುಲೆಗೆ ಅರ್ಥ ಅಂತೂ ತೆರಿಪವಡಾಪುಂಡು. ಯಾನ ಆತ್ಮ ಶಾಂತ ಸ್ವರೂಪ ಆದುಲ್ಲೆ ಏಪ ಎನ್ನ ಧರ್ಮನೆ ಶಾಂತಿಯಾದುಂಡು ಆಯ್ದವರ ಕೂಡ ಕಾಡು ತಿರುಗುನೆರ್ದವರ ಶಾಂತಿ ತಿಕ್ಕೆರೆ ಸಾಧ್ಯ ಇಜ್ಜಿ. ಯಾನು ಶಾಂತ ಸ್ವರೂಪ ಆದುಲ್ಲೆ ಇಂದು ಅಂತೂ ಮಸ್ತ್ ಸಹಜವಾದುಂಡು. ಅಂಡ ಮಾಯದ ಲಡಯಾಪುನ ಕಾರಣ ಒಂತೆ ಕಷ್ಟ ಆಪುಂಡು ಪಂದು ಬಾಬಾ ತೀರಿಪವೆರು. ಬೇಹದ್ದದ ಬಾಬನ ವಿನಃ ಈ ಜ್ಞಾನನು ಬೇತೇರ್ಲ ಕೊರ್ರೆ ಸಾಧ್ಯ ಇಜ್ಜಿ ಪನ್ಪುನ ಅವು ಮಾತ್ರ ಜೋಕ್ಲೆಗೆ ಗೊತ್ತುಂಡು. ಜ್ಞಾನಸಾಗರ ಒರಿಯೇ ಬಾಬಾ ಆದುಲ್ಲಿರು. ದೇಹದಾರಿಲೆಗೆ ಏಪಲ ಜ್ಞಾನ ಸಾಗರ ಪಂಡು ಪಣಿಯರ ಸಾಧ್ಯ ಇಜ್ಜಿ. ರಚಯಿತ ರಚನೆದ ಆದಿ ಮಧ್ಯ ಅಂತ್ಯದ ಜ್ಞಾನವನ್ನು ಕೊರ್ಪೇರು. ಅವು ನಿಕುಲು ಜೋಕುಲೆಗೂ ತಿಕ್ಕುಂಡು. ಕೆಲವರು ಎಡ್ಡೆ ವಿಶೇಷ ಜೋಕುಲು ಸಹ ಮರೆತು ಪೋಪೇರು. ದಯಪಂಡ ಬಾಬನ ನೆನಪು ಪಾರಸದ ಲೆಕ್ಕ. ಶಾಲೆಡಂತೂ ಅವಶ್ಯವಾದ ನಂಬರ್ ವಾರು ಉಪ್ಪಿರತ್ತೆ. ಶಾಲೆಡು ಸದಾ ಸಂಖ್ಯೆನು ಲೆಕ್ಕ ಮಲ್ಪಡಾಪುಂಡು. ಸತ್ಯಯುಗೊಟ್ಟು ಏಪಲ ಸಂಖ್ಯೆನು ಲೆಕ್ಕ ಮಲ್ಪುಜೇರು. ಇಂದು ಶಾಲೆಯಾದುಂಡು. ಇನ್ನೇನು ತೆರಿಯೊಣ್ಣೆಟ್ಟು ಮಸ್ತ್ ಬುದ್ಧಿ ಬೋಡು. ಅರ್ಧಕಲ್ಪ ಭಕ್ತಿಯಾದುಂಡು. ಭಕ್ತಿಡ್ದು ಬೊಕ್ಕ ಜ್ಞಾನ ಸಾಗರ ಬಾಬಾ ಜ್ಞಾನವನ್ನು ಕೊರ್ರೆ ಬರ್ಪೇರು. ಭಕ್ತಿ ಮಾರ್ಗದಕ್ಕಲು ಏಪಲ ಜ್ಞಾನವನ್ನು ಕೊರ್ರೆ ಸಾಧ್ಯ ಇಜ್ಜಿದೆ ಪಂಡ ಮಾತೆರ್ಲ ದೇಹದಾರಿಯಾದುಲ್ಲಿರು. ಶಿವಬಾಬಾ ಭಕ್ತಿ ಮಲ್ಪೇರು ಪಂಡು ಕೇನುಜಿ ಪನ್ಪುಜೇರು. ಆರು ಏರ್ನ ಭಕ್ತಿ ಮಲ್ಪೇರು ಒರಿಯೇ ಬಾಬಾ ಆದುಲ್ಲಿರು. ಅರೆಗ್ ದೇಹ ಜಾರು ಏರ್ನನೆ ಭಕ್ತಿ ಮಲ್ಪುಜೇರು. ಒರಿ ಲೆಕ್ಕ ಏರು ಮಾತ ದೇಹದಾರಿ ಆದುಲ್ಲಿರು ಮಾತೆರ್ಲ ಭಕ್ತಿ ಮಲ್ಪೇರು. ದೇಪಂಡ ರಚನೆ ಆದುಲ್ಲಿರತ್ತೆ. ರಚಯಿತ ಒರಿ ಬಾಬಾ ಆದುಲ್ಲಿರು. ಈ ಕಣ್ಣದು ಅವು ಮಾತ ಚಿತ್ರನು ತೂವಡಾಪುಂಡು ಅವು ಮಾತಲ ರಚನೆ ಆದುಂಡು. ಈ ಪಾತೆರಳು ಪದೇ ಪದೇ ಮರೆತು ಪೋಪುಂಡು. ನಿಕಲಿಗೆ ಬೇಹದ್ದದ ಬಾಬಾ ಆಸ್ತಿಲ ಬಾಬಾ ಇಜ್ಜಂದು ತಿಕ್ಕೆರೆ ಸಾಧ್ಯ ಇಜ್ಜಿ ಬಂದು ಬಾಬಾ ತೀರಿಪವಿರು. ವೈಕುಂಠದ ಆಸ್ತಿ ಅಂತೂ ನಿಕಲಿಗೆ ತಿಕ್ಕೊಂಡು 5,000 ವರ್ಷದ ಸುರುಕು ಭಾರತಡು ಬೇರ್ನ ರಾಜ್ಯ ಇತ್ತಂದು 2,000 ವರ್ಷಲು ಸೂರ್ಯವಂಶಿ ಚಂದ್ರವಂಶಿಯರ್ನ ರಾಜಧಾನಿ ನಡತಂಡು. ನಿಕುಲು ಜೋಕುಲೆ ತೆರಿಯೊಂದರು. ಇಂದು ಅಂತೂ ಕೋಡೆದ ಪಾತೆರಾದುಂಡು. ಬಾಬನ ವಿನಃ ಬೇತೇರ್ಲ ಇನ್ನೇನು ತೆರಿಪೇರ ಸಾಧ್ಯ ಇಜ್ಜಿ. ಪತಿತ ಪಾವನ ಬಾಬನೆ ಆದುಲ್ಲಿರು. ತೆರಿಪವನೆಟ್ಲ ಸಹ ಮಸ್ತ್ ಶ್ರಮ ಆಪುಂಡು. ಕೋಟಿಡಿ ಕೆಲವರೆ ತೆರಿವೆರು ಪಂದು ಸ್ವಯಂ ಬಾಬಾ ಪನ್ಪೇರು. ಈ ಚಕ್ರದ ಬಗ್ಗೆಲ್ಲ ತೆರಿಪವಡಾಪುಂಡು. ಇಂದು ಇಡೀ ಪ್ರಪಂಚಗೂ ಜ್ಞಾನ ಆದುಂಡು. ಏನಿದ ಚಿತ್ರಲ ಮಸ್ತ್ ಎಡ್ಡೆ ಆದುಂಡು. ಆಂಡಲ ಸಹ ಕೆಲವರು ಕೋಪ ಮಲ್ತೊನಿರು. ಮದುಮೆಗಾದ ಮಹಲ್ನ ನಿರ್ಮಾಣ ಮಲ್ಪೇರು. ಅಕ್ಲಿಗ್ಲ ಸಹ ತೆರಿಪಲೆ ದೃಷ್ಟಿ ಕೋರ್ಲೆ ಪಂದು ಬಾಬಾ ತೆರಿಪವೇರು. ದುಂಬು ಪೊಯ್ಲಕ್ಕನೆ ಮಾತೆರೆಗ್ಲ ಈ ಪಾತೆರಳು ಇಷ್ಟ ಆಪುಂಡು. ನಿಗುಲು ಜೋಕುಲು ತೆರಿಪವಡಾಪುಂಡು. ಬಾಬಾ ಅಂತೂ ಏರ್ನ ಕೈತಲ್ಲ ಪೋಪುಜೇರು. ಭಗವಾನ್ ವಾಚ ಏರು ಪೂಜಾರಿ ಆದುಲ್ಲಿರೋ ಅಕ್ಲಿಗೆ ಏಪಲ ಪೂಜ್ಯರು ಬಂದು ಪನ್ಪುಜೇರು. ಕಲಿಯುಗೊಟ್ಟು ಒರಿ ಸಹ ನಿಮಿತ್ತ ಪವಿತ್ರ ಒಪ್ಪರೆ ಸಾಧ್ಯಜ್ಜಿ. ಪೂಜ್ಯ ದೇವಿ ದೇವತಾ ಧರ್ಮದ ಸ್ಥಾಪನೆಯನ್ನು ಮಾತೆರ್ದಲ ಏರು ಶ್ರೇಷ್ಠಾತಿ ಪೂಜ್ಯ ಆದುಲ್ಲಿರೋ ಅಕುಲೆ ಮಲ್ಪೇರು. ಅರ್ಧಕಲ್ಪ ಪೂಜ್ಯರು ಮುಕ್ಕ ಅರ್ಧಕಲ್ಪ ಪೂಜಾರಿ ಆದುಪ್ಪೇರು. ಈ ಬ್ರಹ್ಮರ್ಲ ಸಹ ಮಸ್ತ್ ಗುರುಕುಲೇನು ಮಲ್ತೊಂದೇರು. ಇತ್ತೆ ತೆರಿಪೇರು ಗುರುಕುಲೇನು ಮಲ್ತೊನ್ನವು ಭಕ್ತಿ ಮಾರ್ಗವಾದಿತ್ತನು. ಇತ್ತೆ ಸದ್ಗುರು ತಿಗದೇರು. ಆರು ಪೂಜ್ಯಾದ ಮಲ್ಪೇರು. ಕೇವಲ ಒರಿಯನತ್ತು ಮಾತೆರಲ್ಲ ಮಲ್ಪೇರು. ಆತ್ಮ ಮಾತೆರ್ಲ ಪೂಜ್ಯ ಸತೋ ಪ್ರಧಾನ ಆದು ಬಿಡ್ಪೇರು. ಇತ್ತೆಂತು ತಮೋ ಪ್ರಧಾನ ಪೂಜಾರಿ ಆದುಲ್ಲೇರು. ಇತ್ತೆಂತು ಇನ್ನು ಮಾತ ತೆರಿಯೊಣ್ಣಂಚಿನ ಪಾತೆರಾದುಂಡು. ಕಲಿಯುಗೊಟ್ಟು ಒರಿಲ ಸಹ ಪವಿತ್ರ ಪೂಜ್ಯರು ಪೆರ ಸಾಧ್ಯ ಇಜ್ಜಿ ಪಂದು ಬಾಬಾ ತೀರಿಪವೆರು. ಮಾತೆರ್ಲ ವಿಕಾರೊಡ್ದು ಜನ್ಮ ಪಡೆಪೇರು. ರಾವಣ ರಾಜ್ಯವಾದುಂಡು. ಈ ಲಕ್ಷ್ಮೀನಾರಾಯಣರ್ಲ ಸಹ ಪುನರ್ಜನ್ಮವನ್ನು ಪಡೆಪೇರು. ಅಂಡ ಅಕುಲು ಪೂಜ್ಯ ಆದುಲ್ಲಿರು. ದಯಪಂಡ ಅಲ್ಪ ರಾವಣೆ ಪೂಜೆ ಶಬ್ದವನ್ನು ಪನ್ಪೇರು. ಅಂಡ ರಾಮ ರಾಜ್ಯ ಏಪ ಬೊಕ್ಕ ರಾವಣ ರಾಜ್ಯ ಏಪ ಉಪ್ಪುಂಡು ಪನ್ಪುನಿನ ತೆರಿಯೊಂದಿಚೇರು. ಈ ಸಮಯಡು ತುಲಿ ಏತೊಂಜಿ ಸಭೆಕುಳುಂಡು. ಒಲ್ಪ ಆಂಡಲ ಇಂಚಿನ ಆಂಡಲ ತಿಕ್ಕುಂಡ ಒಂಜಿ ಕಡೆ ಬುರ್ದು ನನಜಿ ಕಡೆ ಪಿದರದು ಪೋಪೇರು. ನಿಕುಲು ಈ ಸಮಯಡು ಪಾರಸ ಬುದ್ಧಿ ತಕುಲಾದುಲ್ಲರು. ಕೂಡ ಐಟ್ಲ ಸಹ ಕೆಲವರು 20% ಆದುಲ್ಲೇರು.
ಕೆಲವರು 50% ಆದುಲ್ಲೇರು. ಇತ್ತೆ ರಾಜಧಾನಿ ಸ್ಥಾಪನೆ ಅವನೊಂದು ಪಂದು ಬಾಬಾ ತೆರಿಪವಿರು. ಇತ್ತೆ ಮಿತ್ರದ್ದು ಒರಿನ ಆತ್ಮಲು ಬರಂದುಲ್ಲೇರು. ಸರ್ಕಸ್ಡ್ಲ ಸಹ ಕೆಲವರು ಎಡ್ಡೆಡ್ಡೆ ಪಾತ್ರಧಾರಿಲು ಉಪ್ಪಿರು. ಕೆಲವರು ಹಗುರೆರ್ಲ ಉಪ್ಪಿರು. ಇಂದು ಬೇಹದ್ದದ ಪಾತೆರಾದುಂಡು. ಜೋಕುಲಿಗೆ ಏತು ಎಡ್ಡೆ ತೆರಿಪವಡಾಪುಂಡು. ಮುಲ್ಪ ನಿಕುಲು ಜೋಕುಲು ರಿಪ್ರೆಸಾಯರೆ ಬೈದರು. ಗಾಲಿನ ಸೇವೆ ಸೇರೆಗೆ ಅತ್ತು. ಕೆಲವರು ಕಲ್ಲು ಬುದ್ಧಿದಕ್ಲೇನು ಲೆತ್ತೊಂದು ಬರ್ಪೆರಿಂದಿತ್ತಂಡು ಅಕುಲು ಪ್ರಾಪಂಚಿಕ ವಾಯುಮಂಡಲೊಡೆ ಉಪ್ಪಿರು. ಇತ್ತೆ ನಿಕುಲು ಜೋಕುಲು ಬಾಬಾನ ಶ್ರೀಮತರದು ಮಾಯದ ಮಿತ್ತು ವಿಜಯನು ಪ್ರಾಪ್ತಿ ಮಲ್ತೊನರು. ಮಾಯ ನಿಕುಲ್ನ ಬುದ್ಧಿನು ಪದೇ ಪದೇ ಗಿಡಪುಡು. ಮುಲ್ಪಂತು ಬಾಬಾ ಆಕರ್ಷಣೆ ಮಲ್ಪಿರು. ಬಾಬಾ ಏಪಲ ಹೂವಿ ವಿರುದ್ಧವೈನ ಪಾತೆರುಜೇರು. ಬಾಬಾ ಸತ್ಯನೇ ಪನ್ಪಿರತ್ತೆ. ನಿಕುಲು ಮುಲ್ಪ ಸತ್ಯ ಬಾಬನ ಸಂಗೊಡು ಕುಲ್ದರು. ಒರಿ ನಕುಲು ಮಾತೆರ್ಲ ಅಸತ್ಯಡು ಉಲ್ಲಿರು. ಐಕ್ ಸತ್ಯ ಸಂಘ ಪಂದು ಪನ್ಪುನ್ಲ ಸಹ ಮಲ್ಲ ತಪ್ಪಾದುಂಡು. ನಿಕಲೆ ಗೊತ್ತುಂಡು ಒರಿ ಬಾಬನೆ ಸತ್ಯವಾದುಲ್ಲಿರು. ಮನುಷ್ಯರು ಸತ್ಯ ಪರಮಾತ್ಮನ ಪೂಜೆ ಮಲ್ಪಿರು. ಅಂಡ ಎಂಕುಲು ಏರ್ನ ಪೂಜೆ ಮಲ್ತೊಂದುಲ್ಲ ಪಂದು ಅಕ್ಲೆಗ್ ತೆರಿದಿಜಿ. ಐದವರ ಐಕ್ ಅಂಧ ಶ್ರದ್ಧೆ ಪಂದು ಪನೊಡಾಪನು. ಆಗ ಕಾನನು ತೂಲೆ ಏತೊಂಜಿ ಜನ ಅನುಯಾಯಿಲುಲ್ಲಿರು. ಅಕುಲು ಒಲ್ಪನೆ ಪೋಪೆರಂದಿತ್ತಂಡ ಆಕ್ಲೆಗ್ ಮಸ್ತ್ ಗೌರವ ತಿಕ್ಕುನು. ವಜ್ರುಡು ತೂಕ ಮಲ್ಪೇರು. ಇಜ್ಜಿ ಪಂದಿತ್ತಂಡ ವಜ್ರುಲು ಪಂದು ತೂಕ ಮಲ್ಪುಜೇರು. ಪಂಡ ಏಪಲ ತೂಕ ಮಲ್ಪುಜೇರು. ಸತ್ಯಯುಗುಟ್ಟು ವಜ್ರ ವೈಡೂರ್ಯಲಂತೂ ನಿಕ್ಲೆಗ್ ಕಲ್ಲುದ ಸಮಾನ ಆದುಪ್ಪುನು. ಐನು ಇಲ್ಲನು ಕಟ್ಟೆರೆ ಉಪಯೋಗ ಮಲ್ಪೇರು. ಮುಲ್ಪಂತು ಏರ್ಲ ಈ ರೀತಿ ಇಜ್ಜಿ. ಏರು ಸಹ ವಜ್ರನು ದಾನ ಮಲ್ಪನಕುಲು ಇಜ್ಜಿ. ಮನುಷ್ಯರನ ಕೈತಲ್ ಮಸ್ತ್ ಕಾಸುಂಡು. ಆಯ್ನ ಹಿಡ್ದವರ ದಾನ ಮಲ್ಪೇರು. ಅಂಡ ಆ ದಾನವನ್ನು ಪಾಪಾತ್ಮರಿಗೆ ಮಲ್ಪನ ಕಾರಣ ಕೊರ್ಪುನಕ್ಲೆಗ್ಲ ಪಾಪ ಆಪುಂಡು. ಅಜಮೇಲ ನಂಚಿನ ಪಾಪಾತ್ಮರದ್ದು ಬುಡ್ಪೇರು. ಇನ್ನೇನು ಭಗವಂತೇನೆ ತೆರಿಪವೇರು ಮನುಷ್ಯರತ್ತು. ಆಯ್ನ ಹಿಡ್ದವರ ನಿಖಲ್ನ ವಾ ಚಿತ್ರೋಡು ಇಂಡೋ ಇಂದೇತ ಮಿತ್ತು ಸದಾ ಭಗವಾನು ವಾಚ ಪಂದು ಬರೆಯೋಡು. ಸದಾ ತ್ರಿಮೂರ್ತಿ ಶುಭ ಭಗವಾನು ವಾಚ ಪಂದು ಬರೆಯಲೆ. ಕೇವಲ ಭಗವಂತೆ ಪಂದುಕೆ ಪಂಡುಂಡಲ ಮನುಷ್ಯರು ತಬ್ಬಿ ಪಾಪಿರು. ಭಗವಂತ ನಿರಾಕಾರ ಆದುಲ್ಲೇರು. ಆಯ್ನ ಹಿಡ್ದವರ ತ್ರಿಮೂರ್ತಿ ಪನ್ಪುನೇನು ಅವಶ್ಯವಾದು ಬರೆಯೋಡಾಪನು. ಐಟ್ ಕೇವಲ ಶಿವಬಾಬನ ಜೊತೆಗೆ ವಿಷ್ಣು ಬ್ರಹ್ಮ ಶಂಕರ ಪನ್ಪನ ಮೂಜಿ ಪುದರುಂಡು. ಬ್ರಹ್ಮ ದೇವತೆಯ ನಮಃ ಕುಡ ಅರೆನು ಗುರು ಪಂದು ಪನ್ಪೇರು. ಶಿವ ಶಂಕರ ಒಂಜೆ ಪಂದು ಪಂಡದು ಬುಡ್ಪೇರು. ಶಂಕರನು ಎಂಚೆ ಜ್ಞಾನ ಕೊರ್ಪೇರು ಅಮರ ಕತೆ ಉಂಡು. ಇದು ನಿಕುಲು ಮಾತೆರ್ಲ ಪಾರ್ವತಿಯರು ಆದುಲ್ಲರು. ಬಾಬಾ ನಿಕುಲು ಮಾತ ಜೋಕುಲಿಗೆ ಆತ್ಮ ಪಂದು ತೆರೆದು ಜ್ಞಾನನು ಕೊರ್ಪೇರು. ಭಕ್ತಿದ ಫಲವನ್ನು ಭಗವಂತನೇ ಕೊರ್ಪೇರು. ಉರಿ ಶಿವಬಾಬಾ ಆದುಲ್ಲಿರು. ಈಶ್ವರ ಭಗವಂತ ಇಂಚಿನವು ಅತ್ತು. ಶಿವಬಾಬಾ ಪನ್ಪನ ಪುದರ್ಲ ಮಸ್ತ್ ಮಧುರವಾದುಂಡು. ಮಧುರ ಜೋಕುಲೆ ಪಂಡದು ಸ್ವಯಂ ಬಾಬನೇ ಪನ್ಪೇರು ಪಂದಿತ್ತಂಡ ಬಾಬಾ ಆದುಲ್ಲಿರತ್ತೆ. ಆತ್ಮಲಿಗೆ ಸಂಸ್ಕಾರನು ಜಿಂಜಾವಡಾಪುಂಡು ಪಂದು ಬಾಬಾ ತೆರಿಪೋಯರು. ಆತ್ಮ ನಿರ್ಲೇಪತ್ತು. ನಿರ್ಲೇಪವಾದಿತ್ತಂಡ ಪತಿತ ಇಂಚಾಪೇರು. ಅವಶ್ಯವಾದ ಲೇಪ ಚೇಪ ಉಂಡು. ಆಯ್ನ ಹಿಡ್ದವರನ್ನ ಪತಿತ ಆಪುಂಡು. ಭ್ರಷ್ಟಾಚಾರಿಲು ಪಂದು ಪನ್ಪೇರು. ದೇವತೆಲು ಶ್ರೇಷ್ಠಾಚಾರ್ಯುಲು. ನಿಕುಲು ಸರ್ವಗುಣ ಸಂಪನ್ನೆರು ಎಂಕುಲು ನೀಚರು ಪಾಪಿಲು ಪಂದು ದೇವತೆಲು ಮಹಿಮೆ ಮಲ್ಪೇರು. ಆಯ್ನ ಹಿಡ್ದವರ ನಿಕುಲಿನ ದೇವತೆಲು ಪಂದು ಪನೊಂಡ್ರೆ ಸಾಧ್ಯಜ್ಜಿ. ಇತ್ತೆ ಬಾಬಾ ಕುಳಿದು ಮನುಷ್ಯರನ್ನು ದೇವತೆಯಾದು ಮಲ್ಪೇರು. ಗುರುನಾನಕ ಗ್ರಂಥೋಡ್ಲ ಮಹಿಮೆ ಉಂಡು. ಸಿಕ್ಕೇರು ಸತ್ ಶ್ರೀ ಅಕಾಲ್ ಪಂದು ಪನ್ಪೇರು. ಏರು ಅಕಾಲ್ ಮೂರ್ತಿ ಆದುಲ್ಲಿರೋ ಆಕುಲು ಸತ್ಯ ಸದ್ಗುರು ಆದುಲ್ಲಿರು. ಆಯ್ನದವರ ಆರೋರಿಯನೆ ಒತ್ತೋ ನೋಡಪನು. ಪನ್ಪುನಿ ಒಂಜಿ ಬೊಕ್ಕ ಮಲ್ಪುನೇನೆ ನಾನೊಂಜಿ ಅರ್ಥ ದಾದೆನ್ಲ ತೆರಿದಿಜೇರು. ಇತ್ತೆ ಬಾಬಾ ಏರು ಸದ್ಗುರು ಆದುಲ್ಲಿರು ಅಕಾಲ್ ಮೂರ್ತಿ ಆದುಲ್ಲಿರು ಆರೆ ಸ್ವಯಂ ತೆರಿಪವೇರು. ನಿಕ್ಲೆಡ್ಲ ನಂಬರ್ ವಾರು ಉಳ್ಳೇರು. ಕೆಲವರು ಎದುರುಡು ಕುಳ್ದಿತ್ತಂಡಲು ಸಹ ಇಂಚಿನೆಲ್ಲ ತೆರಿ ಹೊಂದಿಜೇರು. ಕೆಲವರು ಮುಲ್ಪೊಡ್ದು ಪಿದೈಗೆ ಪೋಯರಡ ಸಮಾಪ್ತಿಯಾದು ಬಿಡ್ಪೇರು. ಜೋಕುಲೆ ಏಪಲ ಸಹ ಲೌಕಿಕದ ಬೊರ್ಚಾಂದಿನ ಪಾತೆರೊನು ಕೇನೊಡ್ಚಿ ಪಂದು ಬಾಬಾ ಸಹ ನಿಷೇಧ ಮಲ್ಪೇರು. ಕೆಲವರಂತೂ ಇಂಚಿನ ಪಾತೆರೊನು ಮಸ್ತ್ ಖುಷಿಡ್ದು ಕೇನುವೆರು. ಬೊಕ್ಕ ಪನ್ಪೇರು. ಬಾಬನ ಮಹಾವಾಕ್ಯನು ಮರೆತು ಪೋಪೇರು. ವಾಸ್ತವಡು ಏರು ಎಡ್ಡೆ ಜೋಕುಲುಲ್ಲಿರೋ ಆಕುಲು ತಮ್ಮ ಸೇವಾ ಕರ್ತವ್ಯನು ಮುಗಿತದು ಬೊಕ್ಕ ತಮ್ಮ ಮಸ್ತಿಡು ಉಪ್ಪೇರು. ಕೃಷ್ಣ ಬೊಕ್ಕ ಕೃಷ್ಣನ್ನ ಮಸ್ತ್ ಎಡ್ಡೆ ಸಂಬಂಧ ಉಂಡು ಪಂದು ಬಾಬಾ ತೆರಿಪೇರು. ಕೃಷ್ಣನವು ರಾಜಧಾನಿ ಉಪ್ಪುಂಡತ್ತೆ. ಐದು ಬೊಕ್ಕ ಲಕ್ಷ್ಮೀನಾರಾಯಣ ಪನ್ಪುನ ಪುದರು ಬರ್ಪುಂಡು. ವೈಕುಂಠ ಪಂದು ಪಂಡಿದ ತಕ್ಷಣ ಕೃಷ್ಣನ ಪುದರು ನೆನಪುಗೆ ಬರ್ಪುಂಡು. ಲಕ್ಷ್ಮೀನಾರಾಯಣರ್ನ ಪುದರು ನೆನಪುಗೆ ಬರ್ಪುಜಿ. ದಯಪಂಡ ಕೃಷ್ಣ ಎಲ್ಯ ಬಾಲೆ ಆದುಲ್ಲೆ. ಎಲ್ಯ ಬಾಲೆ ಪವಿತ್ರ ಆದುಪ್ಪೆ. ಜೋಕುಲು ಎಂಚ ಜನನ ಆಪುಂಡು. ನರ್ಸ್ ಉಂತುದುಪ್ಪೇರು. ತಕ್ಷಣ ದೆರ್ತು ಪತ್ವೇರು. ಸಂಭಾಲನೆ ಮಲ್ಪೇರು. ಇಂದೆಲ್ಲ ಸಹನಿಗಳು ಸಾಕ್ಷಾತ್ಕರಡು ತೂತಾರು. ಬಾಲ್ಯ ಯೌವನ ವೃದ್ಧ ಬೇತೆ ಬೇತೆ ಅದು ಪಾತ್ರನ ಅಭಿನಯ ಮಲ್ಪರಾಪುಂಡು. ಎಂಚಿನಾಂಡು ಅವು ಡ್ರಾಮಾ ಆದುಂಡು. ಐಟಿ ಎಂಚಿನಲ್ಲ ಸಂಕಲ್ಪ ನಡಪುಜಿ. ಇಂದು ಅಂತೂ ನಾಟಕ ಮಲ್ತುನತ್ತೆ. ನಾಟಕದ ಯೋಜನೆದ ಅನುಸಾರ ಎಂಕಲ್ನ ಪಾತ್ರలు ನಡತೊಂದುಂಡು. ಮಾಯದ ಪ್ರವೇಶತೆ ಆಪುಂಡು. ಬೊಕ್ಕ ಬಾಬನ ಪ್ರವೇಶತೆ ಆಪುಂಡು. ಕೆಲವರು ರಾವಣನ ಮತದ ಲೆಕ್ಕ ನನ್ನ ಕೆಲವರು ಬಾಬನ ಮತದ ಲೆಕ್ಕ ನಡಪೇರು. ರಾವಣ ಏರು ಎ ಪಾಂಡಲ ತೂತರ
ಕೇವಲ ಚಿತ್ರವನ್ನು ತೂದುಲ್ಲರು. ಶಿವಬಾಬಾಗಂತೂ ಈ ಜ್ಯೋತಿ ಸ್ವರೂಪವಾದ ವಾಂಡಲ ಉಂಡು. ಅಂಡ ರಾವಣಗ ರೂಪನೆ ಇಚ್ಚಿ ಪಂಚವಿಕಾರ ರೂಪಿ ಭೂತ ಏಪ ಬದುದು ಪ್ರವೇಶ ಮಲ್ಪುಂಡು ಅಪಗ ರಾವಣೆ ಪಂದ ಪನೊಡಾಪುಂಡು. ಇಂದು ಭೂತದ ಪ್ರಪಂಚ ಅಸುರಿ ಪ್ರಪಂಚವಾದುಂಡು. ಎಂಕುಲ ಆತ್ಮಲು ಇತ್ತೆ ಸುಧಾರಣೆ ಆವೊಂದು ಪೋಂದುಲ್ಲ ಪಂದು ನಿಕ್ಲೆ ಗೊತ್ತುಂಡು. ಮುಲ್ಪಂತು ಶರೀರ ಅಸುರಿ ಶರೀರ ಆದುಂಡು. ಆತ್ಮ ಸುಧಾರಣೆ ಆವೊಂದು ಪಾವನಾದು ಬಿಡ್ಪುಂಡು. ಕುಡ ಈ ಶರೀರನು ಬುಡ್ದು ಬಿಡ್ಪೇರು. 5 ಒಕ್ಕ ನಿಕ್ಲೆಗ್ ಸತೋ ಪ್ರಧಾನ ಶರೀರ ತಿಕ್ಕೊಂಡು ಕಂಚನ ಕಾಯ ತಿಕ್ಕೊಂಡು ಅವು ಸಹ ಏಪ ತಿಕ್ಕೊಂಡು ಆತ್ಮ ಕಂಚನವಾನಗ ತಿಕ್ಕೊಂಡು ಎಂಚ ಬಂಗಾರು ಶುದ್ಧವಾದಿತ್ತುಂಡ ಆಭರಣಗಳು ಶುದ್ಧ ಆಪುಂಡು. ಬಂಗಾರಡು ಬೆರಕೆನು ಪಾಡುವಿರು. ಇತ್ತೆ ನಿಕುಲು ಜೋಕುಲ ಬುದ್ಧಿಡು ಆದಿ ಮಧ್ಯ ಅಂತ್ಯದ ಜ್ಞಾನ ತಿರುಗೊಂದುಪ್ಪುಂಡು. ಮನುಷ್ಯರು ಎಂಚಿನೆಲ್ಲ ತೆರಿಯೊಂದಿಚಿರು. ಋಷಿ ಮುನಿಕುಲು ಮಾತೆಲ್ಲ ಸಹ ನೇತಿ ನೇತಿ ಪಂದು ಪೋಪೆರು ಪಂದು ಪನ್ಪೆರು. ಎಂಕುಲು ಪನ್ಪ ಈ ಲಕ್ಷ್ಮೀನಾರಾಯಣರೊಟ್ಟಿಗೆ ಕೇಂಡರ್ಡ ಮೊಕುಲ ಸಹ ನೇತಿ ನೇತಿ ಪಂದು ಪನ್ಪೆರು. ಅಂಡ ಮೊಕುಲ್ನೊಟ್ಟಿಗೆ ಕೇನರ ಸಾಧ್ಯಜ್ಜಿ ಕೇಣ್ಣಕುಲಿಯರು ಗುರುಕುಲ್ನೊಟ್ಟಿಗೆ ಕೇನೋಡಾಪುಂಡು. ನಿಕುಲು ಅಕಲ್ನೊಟ್ಟಿಗೆ ಪ್ರಶ್ನೆಯನ್ನು ಮಲ್ಪೊಲಿ. ನಿಕುಲು ತೆರಿಪದು ಕೊರ್ರೆ ಏತ್ತು ತರೆ ಹಾಲು ಮಲ್ತೊನ್ನರು. ಗಂಟಲು ಕಟ್ಟಿದು ಬಿಡ್ಪುಂಡು. ಏರು ತೆರಿಯೋನುವಿರೋ ಅಂಚಿನ ಜೋಕ್ಲೆಗ್ ಬಾಬಾ ತೆರಿಪವರತ್ತೆ. ಬೇತೆಕಲ್ನ ಜೊತೆ ವ್ಯರ್ಥವಾದ ತರೆ ಹಾಲು ಮಲ್ತೊನ್ನರೇ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಕಲೆದು ತಿರುಗದು ತಿಕ್ಕಿನ ಅಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ದಾದರ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ. ಸೇವಾ ಕರ್ತವ್ಯನು ಮುಗಿತದು 5 ಬೊಕ್ಕ ತಮ್ಮ ಮಸ್ತಿಡು ಇಪ್ಪೊಡಾಪುಂಡು. ವ್ಯರ್ಥ ಪಾತ್ರೆಯನ್ನು ಕೇಂದ್ರ ಬಲ್ಲಿ ಪಂಡ್ರೆಲ ಬಲ್ಲಿ ಒರಿ ಬಾಬನ ಮಹಾವಾಕ್ಯನು ಸ್ಮೃತಿತು ದೀವನೋಡಾಪುಂಡು. ಐನು ಮರಪೆರಬಲ್ಲಿ ರಡ್ಡು ಸದಾ ಖುಷಿ ಉಪ್ಪಡು. ರಚಯಿತ ಬೊಕ್ಕ ರಚನೆದ ಜ್ಞಾನ ಬುದ್ಧಿರು ತಿರುಗೊಂದುಪ್ಪಡು. ಪಂಡ ಐತ ಸ್ಮರಣೆಡುಪ್ಪಡು ನಡತೊಂದುಪ್ಪಡು. ಹೂವಿಯ ಪಾತೆರಡು ಸಂಕಲ್ಪ ನಡಪೆರಬಲ್ಲಿ ಐಕಾದು ನಾಟಕನು ಎಡ್ಡೆ ತೆರಿಯೊಂದು ಪಾತ್ರನು ಅಭಿನಯ ಮಲ್ಪೊಡಾಪುಂಡು. ವರದಾನ ಎನ್ನ ತನ್ನ ಪನ್ಪುನೆನು ಬಾಬಾ ಪನ್ಪುನೆಟ್ಟು ಸಮಾವೇಶ ಆದು ಬುಡ್ಪುನನೆ ನಿರಂತರ ಯೋಗಿ ಸಹಯೋಗಿ ಸಹಜ ಯೋಗಿ ಭವ. ವಾ ಜೋಕ್ಲೆಗ್ ಬಾಬನ ಪ್ರತಿ ಶ್ವಾಸಡು ಪ್ರೀತಿ ಉಂಡು. ಪ್ರತಿ ಶ್ವಾಸಡು ಬಾಬಾ ಬಾಬಾ ಒಪ್ಪುಂಡು. ಅಕ್ಲೆಗ್ ಯೋಗದ ಪರಿಶ್ರಮ ಮಲ್ಪನ ಅಗತ್ಯ ಇಜ್ಜಿ. ನೆನಪುದ ಪ್ರೂಪ ಆದುಂಡು. ಕೆಲವೊಂದ್ಸರಿ ಮೋನೆರ್ದು ಯಾನು ಪನ್ಪುನ ಶಬ್ದ ಪಿದೈ ಬರ್ರೆ ಸಾಧ್ಯ ಇಜ್ಜಿ. ಬಾಬಾ ಬಾಬಾ ಪಂದೆ ಪಿದೈ ಬರ್ಪುಂಡು. ಎನ್ನ ತನ ಬಾಬಡ ಸಮಾವೇಶ ಆದು ಬಿಡ್ಪುಂಡು. ಬಾಬಾ ಬೆನ್ನೆಲುಬಾದುಲ್ಲಿರು. ಬಾಬಾ ಮಲ್ಪೊಂದುಲ್ಲಿರು. ಬಾಬಾ ಸದಾ ಜೊತೆಟುಲ್ಲಿರು. ನಿಕ್ಲು ಜೊತೆಟುಪ್ಪುಡು. ಒನಸು ಮಲ್ಪೆ ನಡಪೆ ತಿರುಗಾಡುವೆ. ಇಂದು ಇಮರ್ಜಿ ರೂಪುಡು ಸ್ಮೃತಿ ಉಪ್ಪುಡು. ಅಪಗ ಪನೋಡಾಪುಂಡು ಸಹಜ ಯೋಗಿ. ಸ್ಲೋಗನ್ ಯಾನು ಯಾನು ಪಂಡ ಮಾಯೆಯ ರೂಪಿ ಪುಚ್ಚಿನ ಆಹ್ವಾನ ಮಲ್ತಿನಂಚ. ಅಚ್ಚ ಓಂ ಶಾಂತಿ.